ವಿದ್ಯಾರ್ಥಿಗಳು ಶಿಕ್ಷಣದೊಂದಿಗೆ ನೈತಿಕ ಮೌಲ್ಯಗಳನ್ನು ಅಳವಡಿಸಿಕೊಂಡು ಸಮಾಜದ ಉತ್ತಮ ನಾಗರಿಕರಾಗಿ ಬದುಕಬೇಕು ಎಂದು ರೋಟರಿ ಜಿಲ್ಲೆ 3182 ವಲಯ 3ರ ಸಹಾಯಕ ಗವರ್ನರ್ ಅಲ್ವಿನ್ ಕ್ವಾಡ್ರಸ್ ಹೇಳಿದರು. ಅವರು ಅಂಬಾಗಿಲು ಅನುಗ್ರಹ ಪಾಲನಾ ಕೇಂದ್ರದಲ್ಲಿ ದಿವಂಗತ ತೆರೆಸಾ ಕರ್ನೋಲಿಯೋ ಮತ್ತು ಕೆಥೋಲಿಕ್ ಸಭಾ ಉಡುಪಿ ಪ್ರದೇಶ ಇದರ ಜಂಟಿ ಆಶ್ರಯದಲ್ಲಿ ಆಯೋಜಿಸಿದ್ದ ವಿದ್ಯಾರ್ಥಿ ವೇತನ ವಿತರಣಾ ಕಾರ್ಯಕ್ರಮದಲ್ಲಿ ಭಾಗವಹಿಸಿ ಮಾತನಾಡಿದರು. ಪೋಷಕರು ಮಕ್ಕಳಿಗೆ ಅವರ ಮುಂದಿನ ಗುರಿಯ ಆಯ್ಕೆಯಾಗಿ ಒತ್ತಡವನ್ನು ಹೇರದೆ ಸ್ವಂತವಾಗಿ ಆಯ್ಕೆಯನ್ನು ಮಾಡಲು ಪ್ರೋತ್ಸಾಹಿಸಬೇಕು. ಈ ಮೂಲಕ ವಿದ್ಯಾರ್ಥಿಗಳು ಉತ್ತಮ ಹುದ್ದೆಗೆ ಹೋಗಲು ಸಾಧ್ಯವಾಗುತ್ತೆ ಎಂದರು. ಇನ್ನೋರ್ವ ಮುಖ್ಯ ಅತಿಥಿ ಸಮಾಜ ಸೇವಕಿ ವೆರೋನಿಕಾ ಕರ್ನೆಲಿಯೋ ಮಾತನಾಡಿ, ನಮ್ಮ ಸಮುದಾಯದ ವಿದ್ಯಾರ್ಥಿಗಳು ಉನ್ನತ ಸ್ಥಾನಕ್ಕೆ ತಲುಪುವ ನಿಟ್ಟಿನಲ್ಲಿ ವಿದ್ಯಾರ್ಥಿ ವೇತನ ಮೂಲಕ ಸಹಾಯ ಮಾಡಲು ಇಂದು ಹಲವು ಮಂದಿ ದಾನಿಗಳು ಮುಂದೆ ಬಂದಿದ್ದಾರೆ. ವಿದ್ಯಾರ್ಥಿಗಳು ಕಠಿಣ ಪರಿಶ್ರಮದ ಮೂಲಕ ಉತ್ತಮ ಶಿಕ್ಷಣ ಪಡೆಯಬೇಕು ಎಂದರು. ಕಾರ್ಯಕ್ರಮದ ಅಧ್ಯಕ್ಷತೆಯನ್ನ ಕೆಥೋಲಿಕ್ ಸಭಾ ಉಡುಪಿ ಪ್ರದೇಶದ ಅಧ್ಯಕ್ಷರಾದ ಸಂತೋಷ್ ಕರ್ನೇಲಿಯೋ ವಹಿಸಿದ್ರು. ಕಾರ್ಯಕ್ರಮದಲ್ಲಿ ದಿವಂಗತ ತೆರೆಸಾ ಕರ್ನೋಲಿಯೋ ಮತ್ತು ದಿವಂಗತ ಜೇಮ್ಸ್ ಲೋಬೋ ಮಂಗಳೂರು ಕುಟುಂಬದ ವತಿಯಿಂದ 30 ವಿದ್ಯಾರ್ಥಿಗಳಿಗೆ ಹಾಗೂ ಕೆಥೋಲಿಕ್ ಸಭಾ ಉಡುಪಿ ಪ್ರದೇಶ ವತಿಯಿಂದ 12 ವಿದ್ಯಾರ್ಥಿಗಳಿಗೆ ಒಟ್ಟು 4.2 ಲಕ್ಷ ರೂಪಾಯಿ ವಿದ್ಯಾರ್ಥಿ ವೇತನವನ್ನು ವಿತರಿಸಲಾಯಿತು. गरज आसा खंडीत कथोलिक सभा तांकां खंडीत कुमा करून तयार आसा आनी पयशां खातीर शिकाप रावचे ह्या समस्याक पडची कसली समस्या येवची ना म्हणलें एक आमचें एक चिंता. सांगता हें कार्य संघटन केल्ल्या कथोलिक सभा उडपी प्रदेश तशेंच ह्या कार्यक्रमाच्या प्रायोजक तांकां हांव अभिनंदन पाठयतां. हांकां जोडल्यांक तशेंच आर्थिक तरान कष्टकऱ्यांच्या कुटुंबाच्या भुरग्यांक आमी आज हे आमी विद्यार्थी वेतन दिवन आसा. तयार करून हे बऱ्या फायद्याक तुमी यूज करा. पोरणे मोबायल दिवन नवे मोबायल करूंक एक्सचेंज करचे नाका आमी. कथोलिक सभेन हे चिंताप सुमार हांव चिंता आमी कथोलिक सभेचो सक्रीय सांदो जावन वावर करनासता आसतना सुमार एक 500 वर्सां आदी जावन हे एक चिंताप आसा केल्लें. आनी एक कडच्यान तुमी आयकलां बहुशा तुमच्या मध्ये सुमार जाणांक जॉन डिसिल्वा तांच्या फावंडेशनांत हांवनी भुरग्यांक प्रोत्साह करचे आनी बरी शिकच्या भुरग्यांक SSLC PUC आनी त्या नंतर प्रोत्साह करचे कार्यक्रम कथोलिक सभेक मांडून सान नासले. पूण जाल्यारय थंयसर एक चिंता पयलें आमच्या जायत्या कुटुंबांनी समस्या आसात. आजकाल शिकपाक मस्त कर्ज पडटा. तशें जाल्ल्या वरवीं आमी कथोलिक सभेन कांय म्हण इल्लोसो आमचो ल्हानसो एक पाठिंबो दिजे. अमीशा जूडी फर्नांडीस गंगोळ्ळी, डिसिल्वा लियोन तल्लूर, प्रिंसन बैरेटो पीयूष नगर, रियाना गिश्मा डिसोजा ಕಥೋಲಿಕ್ ಸಭಾ ಉಡುಪಿ ಪ್ರದೇಶ ಅಶಕ್ತ ವಿದ್ಯಾರ್ಥಿಗಳಿಗೆ ಶಿಕ್ಷಣಕ್ಕಾಗಿ ಹಲವು ವರ್ಷಗಳಿಂದ ಪ್ರೋತ್ಸಾಹವನ್ನು ಕೊಡ್ತಾ ಇದ್ದೇವೆ.